ವಿಟ್ಲದ ಕರೋಪಡಿ ಗ್ರಾಮದ ಪಳ್ಳದಕೋಡಿ ಶ್ರೀರಾಮಭಜನ ಮಂದಿರದ ಪುನರ್ ನಿರ್ಮಾಣಕ್ಕೆ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡೆಯಿತು. ಶಿಲಾನ್ಯಾಸ ನಡೆಸಿ ಮಾತನಾಡಿದ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಗುರುದೇವಾನಂದ ಸ್ವಾಮೀಜಿ ಅವರು, ಗ್ರಾಮದ ಅಭಿವೃದ್ಧಿಯಲ್ಲಿ ಒಳ್ಳೆಯ ಮನಸ್ಸಿನಿಂದ ಪ್ರತಿಯೊಬ್ಬರು ತೊಡಗಿಕೊಳ್ಳಬೇಕು. ಭಜನೆ ಎಂಬುದು ನಾಡಿನ ಸಂಸ್ಕೃತಿಯಾಗಿದ್ದು ಸಂಸ್ಕಾರವನ್ನ ನೀಡುವ ಕಾರ್ಯ ಮಾಡುತ್ತದೆ ಎಂದು ಹೇಳಿದರು. ಅವಕಾಶ ಅವು ನಮ್ಮ ಮಂತೊಂದುಲ ಬರಡು ಇನ್ನು ಗ್ರಾಮಡೊಂಜಿ ಅಭಿವೃದ್ಧಿ ಕೆಲಸ ಆಪುಂಡ ಐಕೆ ನಮ್ಮ ಮಾತ ಎಡ್ಡೆ ಮನಸ್ಸುಡು ಒಡ್ಡು ನಂಚಿನ ಅಗತ್ಯತೆ ಎಲ್ಲ ಉಂಟು. ಎಡ್ಡೆ ಮನಸ್ಸುಡು ಒಡ್ಡು ನೋಡಿ ನಮ್ಮಡ ಸಾಧ್ಯ ಆಪುನಂಚಿನ ಸಹಾಯಗಳಿಂದ ಮಾತು ಕೊಡೋದು. ಒಂಜಿ ಪೊರ್ಲದ ಕೆಲಸ ಸಮಾಜಮುಖಿ ಕೆಲಸ ಅಂದ್ಕೊಂಡಾಗ ತಪ್ಪ ಒಂದು ಭಜನೆ ಅಂಪಿನ ಒಂಜಿ ಸಂಸ್ಕೃತಿನಿ ಅನೇಕಡೆ ಪಂಡೆ ಒಂಜಿ ಒವ್ವೇ ಮಣ್ಣದ ಬೇಲೆ ಮನ್ಪೊಡು ನಾಂಡ ನಂಗೆ ಮಣ್ಣನ ಗರ್ಪೆರ ನಂಗೆ ಹಕ್ಕಿಜ್ಜಿ ಮರನ್ ಕಡ್ಪೆರ ನಂಗೆ ಹಕ್ಕಿಜ್ಜಿ ಇಲ್ಲ ಪ್ರಕೃತಿನ ಹಾಲು ಮನ್ಪುನಂಚಿನ ಹಕ್ಕು ನಂಗೆ ಇಜ್ಜಿ ಒಂಜಿ ವೇಳೆ ಮನ್ಪಂದ ಪ್ರಾಯಶ್ಚಿತ್ತ ಮನ್ಪೊಡು ಒಂದು ಉಂಟು. ಇಂಚಿನ ಪೂಜೆ ಭೂವರಾಹ ಪೂಜೆ ಎಂದುಂಟು. ಭೂಮಿಗೆಲ್ಲ ಅಪಗ ವರಾಹಗಳದಾದ ಸಂಬಂಧ ಬಾರಿಮುಟ್ಟದ ಸಂಬಂಧ ಉಂಟು. ಭೂಮಿನ ದೆರ್ತು ಪತ್ತ ನೀರಿನ ವರಾಹ ರೂಪದ ಆ ವಿಷ್ಣು ದೇವಿ ಭೂವರಾಹ ಒಂಜಿ ಹೋಮನ ಮನ್ಪುಂಡ ಪೂಜೆಲ ಮನ್ಪುಂಡ. ಕಣಿಯೂರು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರದ ಶ್ರೀ ಮಹಾಬಲ ಸ್ವಾಮೀಜಿ, ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಸಾಧ್ವಿ ಮಾತಾನಂದಮಯಿ, ಬಂಟ್ವಾಳ ಶಾಸಕ ರಾಜೇಶ್ ನಾಯ್ಕ ಉಳಿಪಾಡಿಗುತ್ತು, ವಗಿನಾಡು ಸುಬ್ರಾಯ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ಮುಗುಳಿ ತಿರುಮಲೇಶ್ವರ ಭಟ್, ಪುನರ್ ನಿರ್ಮಾಣ ಸಮಿತಿ ಅಧ್ಯಕ್ಷ ಪಟ್ಲಗುತ್ತು ಮಹಾಬಲ ಶೆಟ್ಟಿ ಮೊದಲಾದವರು ಈ ಸಂದರ್ಭ ಹಾಜರಿದ್ದರು.